ಶುಭ ದಿನ ಮಾತಿರಕ್ಲ ಅಂಚನೆ ಸಾರಿ ಕೋಡೆ ವ್ಲಾಗ್ ಪಾಡ್ರ ಆಯ್ಜಿ ಅಂತ ಬೇಲೆ ಇತ್ತನೆ ಇಂಕ ಅಂಚ ಅದು ಚುರ್ಪಿದೈಪುರ ಪಾಯಿರುತ್ತನೆ ಅಂಚ ವ್ಲಾಗ್ ಪಾಡ್ರ ಆಯ್ಜಿ ಸೊ ಇನ್ನಿ ಕೆಸರು ಗದ್ದೆದ ವ್ಲಾಗ್ ಪಾಡೊಂದುಲ್ಲೆ ಮಾತಿರಲ ಪಂದಿತ್ತಾರೆ ಕೆಸರು ಗದ್ದೆದ ವ್ಲಾಗ್ ಪಾಡ್ಲೆ ಅಂದು ಕೆಲವು ಪಾಡೊಂದುಲ್ಲೆ ಮಸ್ತ್ ಉದ್ದ ಪೋಪುಂಡು ಅಂಚದು ಬೋಡಿತ್ನೇನು ಮಾತ್ರ ವ್ಲಾಗ್ ಮಲ್ತು ಪಾಡೊಂದುಲ್ಲೆ ಅಂದ ಅದಕ್ಕೆ ಪಂಡ ಆಲ್ರೆಡಿ ಲೈವ್ ಬೈದಿತ್ತೆ ಕೆಸರು ಗದ್ದೆದಾನಿ ಅಂಚ ಒಂದೊಂತೆ ಪಾಡೊಂದುಲ್ಲೆ ಏನು ಈ ಸಲ ಇಂಕಲ ಕೆಸರು ಗದ್ದೆ ಬಾರಿ ಗೌಜ್ರೆ ನಡೀತದೆ ಅದಕ್ಕೆ ಪಂಡ 10ನೇ ವರ್ಷದ ಕೆಸರಡೊಂಜಿ ದಿನ ಗೊಬ್ಬುಂದು ಗೆಳೆಯರ ಬಳಗ ಆರಿಕಲ್ಲು ಕಡೇಶ್ವಾಲ್ಯ ಅಂಚನೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ನೇತೃತ್ವಡ್ ಈ ಕಾರ್ಯಕ್ರಮ ನಡತೊಂದುಂಡು. ಸೊ ನಮ್ಮ ಆರಿಕಲ್ದ ಜವನೇರ್ನ ಒಂಜಿ ದಾದ ಪನ್ಪೇರು ಬಾರಿ ಮಲ್ಲ ಸಹಕಾರ ಅಂದೆ ಪನೊಲಿ ಅಕ್ಲೆ ಈ ಪ್ರೋಗ್ರಾಮನ್ನು ಪೂರ ನಡತ್ತು ಕೊರ್ಪುನು ಬಾರಿ ಎಡ್ಡೆಡ್ ನಡಪದು ಕೊರ್ಪೇರು ನಮ್ಮ ಜವನೇರು. ಸೊ ನಿಕ್ಲೆ ಲೈವ್ ತೂದಿಪ್ಪರೆ ಬಾರಿ ಎಡ್ಡೆ ಪ್ರೋಗ್ರಾಮ್ ದುಂಬ ಪೂರ ಕಂಡ ಜಾಸ್ತಿ ಇತ್ತುಂಡು ಬಟ್ ಇತ್ತೆ ಕಂಡ ಪೂರ ಮಸ್ತ್ ಕಡಿಮೆ ಐಕೋಸ್ಕರ ಈ ಕೆಸರಡು ಒಂಜಿ ದಿನ ಪಂಪುನ ಒಂಜಿ ಕಾರ್ಯಕ್ರಮ ಮನ್ಪೆರ ಸ್ಟಾರ್ಟ್ ಆತುಂಡು. ಅದಕ್ಕೆ ಪಂಡ ದುಂಬ ಪೂರ ಕಂಡ ಇತ್ತನಕ್ಲು ಕಂಡಡ್ ಬೇಲೆ ಮಲ್ತು ಗೊತ್ತುಂಡು ಬಟ್ ಇತ್ತೆ ಕಂಡಲೇಜಿ ಕಂಡಡ್ ಬೇಲೆ ಮಲ್ಪನಾಗಲ್ಲ ಕಡಿಮೆ ಐಕೋಸ್ಕರ ಒಂಜಿ ಕೆಸರಡು ಒಂಜಿ ದಿನ ಅಂದು ಕಂಡಡ್ ಫುಲ್ ಕೆಸರ ಪಾಡ್ದು ಐಟೊಂಜಿ ಮಾತ್ರ ಇಲ್ಲ ಲೆಪ್ಪದು ಗೊಬ್ಬುನ ಒಂಜಿ ಗೊಬ್ಬು ಉಂದು ಮಸ್ತ್ ಖುಷಿ ಆಪುಂಡು. ಜಾತಿ ಭೇದ ಭಾವ ಪೂರ ಮರತದ ಮಾತ್ರಲ್ಲ ನೆಕ್ಕು ಸೇರ್ವೇರು ಅಂಚನೆ ಜೋಕ್ಲೆಗ್ಲ ಮಸ್ತ್ ಖುಷಿ ಆಪುಂಡು ಹೊರ ವರ್ಷಗೊರ ಮಾತಾ ಊರ್ದಕ್ಕಲ್ಲ ಸೇರ್ದು ಒಂಜಿ ಗೊಬ್ಬು ನಂಚಿನ ಗೊಬ್ಬು. ಸೊ ಈ ಸಲ ಅಂತೂ ಮಸ್ತ್ ಗ್ರ್ಯಾಂಡ್ ಆದಿತ್ತು ಅದಕ್ಕೆ ಪಂಡು 10 ವರ್ಷ ಅಂಡ್ ನಮ್ಮ ಆರಿಕಲ್ಲು ಗುತ್ತುಡು ಈ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆದು. ಸೊ ಅಂಚನೆ ನೆಕ್ ಪರಮ ಪೂಜ್ಯ ಶ್ರೀ ಶ್ರೀ ಮೋಹನ್ ದಾಸ ಪರಮಹಂಸ ಸ್ವಾಮೀಜಿಲ ಬೈದಿತ್ತೇರು ಅಂಚನೆ ಮಸ್ತ್ ಜನ ಬೈದಿತ್ತೇರು ಮುಖ್ಯ ಅತಿಥಿಲ ಅದು ಅಂಚನೆ ವಿಶೇಷ ಪಂಡ ಹರಕೆಳ ಹಾಜ ಬಾರ್ಲ ಬೈದಿತ್ತೇರು ಎಂಕ ಒಂದು ಮಸ್ತ್ ಖುಷಿ ಅಂಡ ಆರಕ್ಕೆ ದಾದ ಸಿಂಪ್ಲಿಸಿಟಿ ಅಂಚನೆ ಶಾಲೆದ ಜೋಕ್ಲು ಕಲ್ಪೋಡು ಪಂಡದ ಆರು ಮಲ್ತಿನ ಒಂಜಿ ತ್ಯಾಗ ಒಂದು ಪುರತುನಾಗ ಎಂಕ ಮಸ್ತ್ ಖುಷಿ ಆಪುಂಡು. ಇತ್ತದ ಕಾಲ ಡೇರುಲ್ಲೇರತ್ತೆ ಇತ್ತವು ಒಂದು ಲಡೆಯಿಂದೇ ಆಪುಂಡು ಬಟ್ ಆರು ಜಾತಿ ಧರ್ಮ ಪೂರ ಮರತ್ತದು ಮಾತಾ ಜೋಕ್ಲೆಗಳ ಹೆಲ್ಪ್ ಆವಡಂದು ಆರು ಬೆಂದಿನ ಕಾಸಿಡು ಒಂಜಿ ಶಾಲೆನ ಪೂರ ಕಟ್ಟಾಯರು. ಸೊ ಆರೇನ ಸಿಂಪ್ಲಿಸಿಟಿ ತೂದೆ ನಮಗೆ ಕಲ್ಪಂತರ ಆರನ ಮಿತ್ತು ಮಸ್ತ್ ಮೋಕೆ ಬರ್ಪುಣು ಎಂಕಂತ ಮಸ್ತ್ ಖುಷಿ ಅಂಡು. ಸೊ ಆರೆಗ್ಲ ಸನ್ಮಾನ ಪೂರ ಮಲ್ಪೆರ ಇತ್ತಂಡು. ಇನ್ನಿತ್ತ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆಪುಂಡೊಂದು ಎನ್ನುವೆ ಮಾತಿರಲ ಕೆಸರು ಗದ್ದೆ ಉತ್ಸವ ಇಂಚ ನಡೀತು ತೂಲೆ ನಾನು ಒಂತೊಂತೆ ಮಾತ್ರ ಪಾಡ್ಗಿನಿದೆ ಅದಕ್ಕೆ ಪಂಡ ಲೈವ್ ಬೈದಿತ್ತೆ ಅಂಚದು ಒಂತೊಂತೆ ಪಾಡ್ದೆ ವಿಡಿಯೋ ಫುಲ್ ಪಾಡ್ದಜಿ ಫುಲ್ ಪಂಡ ಮಸ್ತ್ ಇಪ್ಪುಣ ಅಂಚ ಒಂತೊಂತೆ ವಿಡಿಯೋನು ಸೆಟ್ ಮಲ್ತು ಪಾಡ್ದೆ ಅಂಚನೆ ನಮ್ಮ ಜವನೇರು ಪೂರ ಗೊಬ್ಬುದೇರು ಪ್ರಶ್ವಿನಿ ಹಿತಾ ಪಿಂಕಿ ಪೂರ ಅಂಚನೆ ನಮ್ಮ ಲೆಕ್ಚರ್ ಪ್ರಾರ್ಥನೆ ಎಲ್ಲ ಪಂತುಲು. ಸೊ ಲೆಕ್ಚರ್ನ ಪ್ರಾರ್ಥನೆ ಇಂಚಾತನಿಂದ ಹಿಂಗೆ ಕಮೆಂಟ್ ಮಲ್ತು ಪನ್ಲೆ ಅಂಚನೆ ನಮ್ಮ ಪ್ರಶ್ವಿನಿ ಹಿತಾ ಪಿಂಕಿ ಪೂರ ನಿಕ್ಲೆಗ್ ತೋಜ್ವರಿಜ್ಜ ಗೊತ್ತಿಜಿ ಅದಕ್ಕೆ ಪಂಡ ದೂರಡು ವೀಡಿಯೋ ಮಲ್ದಿನತ್ತ ಇಡೀ ವೀಡಿಯೋಡು ಒಲಾಂಡು ತೂವರ ತಿಕ್ಕುವರ ತೂಲೆ ಇತ್ತ ಪ್ರಶ್ವಿನಿ ಪಿಂಕಿ ಪೂರ. ಓಕೆ ನಾನು ವೀಡಿಯೋ ತುದು ಎಂಜಾಯ್ ಮನ್ಪ್ಲೆ. ಶ್ರೀ ವಿನಾಯಕ ನಮಾಮ್ಯಹಂ ದಯಾನಿಧಿಂ ಶುಭವರದ ಶ್ರೀ ವಿನಾಯಕ ನಮಾಮ್ಯಹಂ ಅಭೀಷ್ಟವರದಂ ಅನುಗ್ರಹ ಫಲದಂ ಅಭೀಷ್ಟವರದಂ ಅನುಗ್ರಹ ಫಲದಂ ಕರುಣಾರಸ ಲಸಿತೋರ್ಬಲನಯನಂ ಕರಿಮಲರಹಿತಂ ಸುರಗಣಮುದಿತಂ ಕರಿಮಲರಹಿತಂ ಸುರಗಣಮುದಿತಂ ವ್ಯಾಸರಾದಿಗಾದಿ ಪೂಜಿತ ಪಾದಂ ಶ್ರೀ ವಿನಾಯಕ ನಮಾಮ್ಯಹಂ ದಯಾನಿಧಿಂ ಶುಭವರದ ಶ್ರೀ ವಿನಾಯಕ ನಮಾಮ್ಯಹಂ. ಮಟ್ಟೆಲಿಗೆ ಅರ್ಪಣೆ ಮತ್ತೊಂದಿಲ್ಲ ಮಂತಾರೆ ದರ್ಶನ್ ಸರಳದಡಿ ಮೇರೆಗೆ ಚಾವಡಿ ತನಗೆ ವಿದ್ಯೆ ಇಲ್ಲದಿದ್ದರೂ ತನ್ನ ಊರು ತನ್ನ ಪರಿಸರದ ವಿದ್ಯಾವಂತರಾಗಬೇಕು ತನ್ನ ಊರಿನ ಕೀರ್ತಿ ಎತ್ತರಕ್ಕೆ ಬೆಳೆಯಬೇಕು ಎನ್ನುವ ಮಹಾದಾಸೆಯಿಂದ ಕಿತ್ತನ ವ್ಯಾಪಾರ ಮಾಡಿಕೊಂಡು ಅದರಿಂದ ಬಂದ ಆದಾಯದಿಂದ ತನ್ನ ಊರಿನ ಶಾಲೆ ಅಭಿವೃದ್ಧಿಯಾಗಬೇಕು ತನ್ನ ಊರಿನ ಜನ ಶಿಕ್ಷಣದಿಂದ ವಂಚಿತರಾಗಬಾರದು ಎಂಬ ಸರ್ಕಾರಿ ಶಾಲೆಯ ಸರ್ವತೋಮುಖ ಬೆಳವಣಿಗೆಯಲ್ಲಿ ತೊಡಗಿಸಿಕೊಂಡ ಅಕ್ಷರ ಸಂತ ನಾಯಕ ಹಾಜಪ್ಪ ಮತ್ತೊಮ್ಮೆ ಬಡತನದಲ್ಲಿ ಹುಟ್ಟಿ ಶಿಕ್ಷಣದಲ್ಲಿ
ಚಾವಡಿಯ ಧರ್ಮ ದೈವಗಳು ಸದಾ ಅನುಗ್ರಹ. ಆದರೆ ಇವತ್ತು ಭಾಳ ಸಂತೋಷ ಆಗ್ತದೆ. ನನ್ನ ಗೆಳೆಯ ಒಂದು ಪ್ಲಸ್ ಪಾಯಿಂಟ್ ನನಗೆ ಕೊಟ್ಟ. ನಾನು ಅವ್ರಿಗೆ ಈ ಸಂದರ್ಭದಲ್ಲಿ ಋಣಿಯಾಗಿದ್ದೇನೆ. ಓಂ ಶ್ರೀ ಶಾಂತಿನಾಥಾಯ ನಮಃ, ಪದ್ಮಾವತಿ ದೇವಿಯ ನಮಃ, ಓಂ ಶ್ರೀ ಮಂಜುನಾಥಾಯ ನಮಃ, ಚಿಂತಾಮಣಿ ಶ್ರೀ ಶಿವನೇ ಲಕ್ಷ್ಮೀ ನರಸಿಂಹ ದೇವರನ್ನ, ಆರ್ಯಾರು ಶ್ರೀ ವಿಷ್ಣುಮೂರ್ತಿ ದೇವಿಯರನ್ನ ಸ್ಮರಣೆ ಮಾಡುತ್ತದೆ. ಆರಿಕಲ್ ಧರ್ಮ ಚಾವಡಿದ ಕಡೇಶ್ವೇಲ ಗ್ರಾಮದ ಯುವಲಾಯನ ಶ್ರೀ ದುಗಲಾಯ ಬುಕ್ಕ ಪಟ್ಟದ ಬಂದಿರಲಿಲ್ಲ ಸಹ ಪರಿವಾರ ದೈವರನ್ನ ಸ್ಮರಣೆ ಮಾಡುತ್ತಂತ ವೇದಿಕೆ ಉಳಿತಿನ ಪರಮ ಪೂಜ್ಯ ಶ್ರೀ ಮೋಹನ್ ದಾಸ್ ಸ್ವಾಮೀಜಿನ ಪಾದ ಆಶೀರ್ವಾದನ ಬೇಡೊಂದು ವೇದಿಕೆಡು ಎಂಗಲ ಧನಿಕುಲ್ನ ಆಶೀರ್ವಾದ ಏನೊಂದು ಅಂಚನೆ ವೇದಿಕೆಡಿತ್ತಿನ ಮಾತ ಗಣ್ಯರೇ ಸೇರಿದ ಮಾತ ಆತ್ಮೀಯ ಎಂಗಲ್ನ ಯೋಜನೆದ ಅಂಚನೆ ನಮ್ಮ ಬಲಗದ ಮಾತ ಜನ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮ 10ನೇ ವರ್ಷದ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮ ಇನಿ ಸ್ವಾಗತ ಮಂತ್ನಾಗ ಈ ಒಂಜಿ ಕಾರ್ಯಕ್ರಮ ದಾಯಿ 10 ವರ್ಷದಿಂಚಿ ನಡತೊಂದುಂಡು ನೆತ್ತ ಪ್ರಾಮುಖ್ಯತೆದಾದ ಒಂಜಿ ಸ್ಥೂಲವಾದ ಯಾನ ರಡ್ಡು ಪಾತೆರ ಪನೋಡ ಆತ್ಮೀಯರೇ ಎಂಗುಲು ಸಾಧಾರಣ ಒಂಜಿ 13 ವರ್ಷಗಳು ದುಂಬು ಈ ಚಾವಾಡಿ ದುಂಬು ಆರಿಕಲ್ ಚಾವಾಡಿ ಬಣ್ಣಗ ಎಂಕಲ್ನ ಹಿರಿಯಾಕಲ್ನ ಪಾತ್ರ ಎಂಗ್ಲು ಕೇಂದ್ರದಾದ ಬಣ್ಣಗ ಎಂಕಲ ಹಿರಿಯಾಕಲ್ನ ಕಾಲೋಡು ದಾದ ಬಣ್ಣದಿತ್ತೇರು ಬಣ್ಣಗ ಆರಿಕಲ್ ಒಂಜಿ ರಾಜವಂಶಸ್ಥ ಎಂದು ಬಣ್ಣದಿತ್ತೇರು ದಾಯ ಬಣ್ಣಗ ಕಡೇಶ್ವಾಲ್ಯ ದೇವಸ್ಥಾನದ ಒಂಜಿ ಉಸ್ತುವಾರಿ ಆರಿಕಲ್ದ ಕಳ್ಳೆತ್ತನಿಗೆ ಎಂಕಲ ಹಿರಿಯಾಕಲ್ ಬಣ್ಣದಿತ್ತಿನ ಅಕ್ಕಲು ಜಾತ್ರೆ ಒವೇ ಒಂಜಿ ಕಾರ್ಯಕ್ರಮ ಆರಿಕಲ್ದ ಅಜಿಲೇರು ನಗಲು ಮಲ್ತೊಂದಿತ್ತಿರೋದು ಎಂಕಲ ಹಿರಿಯಾಕಲ್ನ ಕಾಲ ಮಲ್ತೊಂದಿತ್ತೇರು ನಡ್ತೊಂದಿತ್ತಿನಾಗ ಎಂಕಲ ಹಿರಿಯಾಕಲ್ ಬಣ್ಣದಿತ್ತೇರು ಅಂಚ ದಾದನ ಐದು ಸರಕಾರದ ಕಾನೂನಾದ ಮಾತೆರೆಗಳ ಅಕ್ಲಗಿನ ಜಾಗ ಬೋಂಡು ಅಕ್ಲ ಜಾಗಿಲ ಬೋಂಡು ಇನಿ ಆಡಿದ ಕಾನೂನು ಈ ಕಡೇಶ್ವರ ಗ್ರಾಮದ ಆರಿಕಲ್ ಧರ್ಮಚಾವಡಿ ಇಪ್ಪನ ಗ್ರಾಮದ ಇವ್ರನ್ನ ಪ್ರತಿದಿನ ಪ್ರತಿ ವರ್ಷಗಳ ನೇಮೋತ್ಸವ ಮಾಡೋದಿತ್ತರಿಗೆ ಹಿರಿಯಾಕಲ್ ಬಂದ್ಕೊಂಡು ಬರ್ತಾರ ಆಡ ಜಾಗಬಹುದು ಇನ್ಕಮ್ ಕಮ್ಮಿ ಅನ್ನೋದಕ್ಕ ಅಕ್ಲೆಗಳ ಸಮಸ್ಯೆ ಬರ್ತಂದು ಅಂಚ 2 ವರ್ಷಗಳ 4 ವರ್ಷಗಳ ನೇಮೋತ್ಸವ ಮಂತೊಂದಿತ್ತಿರೋದು ಹಿರಿಯಾಕಲ್ ಬಂದಿತ್ತೇರು ಅಂಚ 13 ವರ್ಷದ ದುಂಬು ಎಂಗಲ್ಲ ಸ್ವಾತೆ ಕವನದಿಲ್ಲರೆ ಬೈಯದ ಕಾರ್ಯಕ್ರಮದ ಡ್ಯಾನ್ಸ್ ಕಾರ್ಯಕ್ರಮದ ಜೋಕುಲು ಪೂರ ಅಲ್ಪ ಮೇಕಪ್ ರೂಮ್ ರೆಕಾರ್ಡಿಂಗ್ ದಯಮಂತ ದಾರುಮದ ವಿನಮ್ರಪೂರ್ವಕ ವಿನಂತಿ ಮಾಡ್ತಿದ್ದಾರೆ ಡ್ಯಾನ್ಸ್ ಜೋಕುಲು ಕೂಡ ಅಡೆಬೋಡು ಮೇಕಪ್ ರೂಮ್ ದಾರೆ ಮಕ್ಕಳು ಪುನರ್ಲೆತ್ತ ಪಂಟ್ರದೊಂದು ಒಂದು ತುಳುತ್ತ ಬರಡು ಬರಡು ಎದುರಿಸ ಪಂಡು ಅವಕಾಶ ಕೊಡಿ ಆಡ ಒಂಜಿ ರೆಡಿ ಜನಕ್ಕೆ ಕಾಂಪಿಟೇಷನ್ ರೆಡಿ ಜನಕ್ಕೆ ಜಲಜಕ್ಕಗೆಲ್ಲ ನಮ್ಮ ವಾರಿಸಕ್ಕತ್ತೆ ನಮ್ಮ ತುಳುವ ಸಂಪ್ರದಾಯ ಕರೆಕ್ಟ್ ಏರ್ ಫಸ್ಟ್ ಕೈದ ಪ್ರೈಸ್ ಉತ್ತರಲ್ಲ ಮಾಡೋದು ನಮ್ಮ ತುಳುವ ಸಂಪ್ರದಾಯ ನಂಟು ಬರ್ಪಡ ಸುರುತ ಪರ್ಬ ಓ ಹೌದು ಪತ್ತನಾಜ ಕೈದು ನಂಟು ಬರ್ಪಡ ಸುರುತ ಪರ್ಬ ಓ ನಮ್ಮ ಹಿಂದೂ ಸಂಪ್ರದಾಯ ಸಕ್ರಿಯ ಪ್ರೈಸ್ ಇರ್ತೇವೆ ನಾಗರ ಕರೆಕ್ಟ್ ಅಂದರೆ ಪ್ರೈಸ್ ಸರಿ ಆಟ ಅಲ್ಪದಾದ ಬಿಜಾಯಿಯನ್ನು ಬಂದು ಅವ್ರು ಬ್ಯಾಕ್ವರ್ಡ್ ಮ್ಯೂಸಿಕ್ ಇತ್ತು ಬರ್ತಾರೆ ನಮ್ಮದು ಸಾಧ್ಯ ಚೂರು ಎದುರು ಬಲೆ ಮಾತಾಡಲ್ಲ ಅಂಚೆ ಜಲಜಕ್ಕಲ್ಲ ಬೆಲೆ
ತೋಜು ನಿಕ್ಲು ಕೊರ್ಲೆ ಅಂತ ಕೊರ್ಲೆ ಜನಜಕ ನಮ್ಮ ಕರ್ನಾಟಕ ಜಿಲ್ಲಾ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ದೇವಂತದೆ ಸ್ವಾತಿ ಟೀಚರ್ ನಾಡೋದಿಲ್ಲ ಜೋಕುಲು ಅಣ್ಣ ಭಾಸ್ಕರ್ ಅಣ್ಣ ವಾಲಿಬಾಲ್ ದಾದಾನೆ ಬರಡು ಎಷ್ಟು ಓಡುತ್ತಿದ್ದಾರೆ ವಾಲಿಬಾಲ್ ಅಚ್ಚರಿ ಥ್ರೋಬಾಲ್ ರೋಬಾ ಅಲ್ಪ ಅದೇ ಸಾಟೆ ಕೆಲಸೊಂದಿಲ್ಲ ಏರನ್ನ ಬೋಲೆ ಏರ್ಲೆಪ್ಪು ನಾವು ಬೋಲೆ ಬೋಲೆ ಬೇಗ ಬೋಲೆ ಆಯ್ತು ಬೇಗ ಸ್ವಾತಿ ಬೊಕ್ಕ ಸುಚೇತ ಮಕ್ಕಳ ಫೈನಲ್ ಮ್ಯಾಚ್ ಆತಿ ಜಾತಿ ಬೇಗ ಬಂದ್ಬಿಟ್ಟು ಜೋಕ್ನೆ ರೆಡಿ ಮಾಡ್ತಾರೆ ಟೀಚರ್ ಹೋಗಿ ಅಂಕಟ ಕಟ್ಟಲ ಆಯ್ತು ಬೇಗ ಅಕ್ಕಲ ನಿಮ್ಮ ಅಂತ ಕೊಡ್ತಾ ವಾಲಿಬಾಲ್ ಆಯ್ತಿಗೆ ಆಂಜನ ಅಣ್ಣ ವಾಲಿಬಾಲ್ ಫೈನಲ್ ಎರಡನ್ನ ಲೀಸ್ಟ್ ಉಂಟು ಮತ್ತೆ ನಮಗೆ ಅದು ರಾಜೇಶ್ ಕೆಮಾನ್ ವಾಲಿಬಾಲ್ ಫೈನಲ್ ನಿನಗೆ ಗೊತ್ತುಂಟ ಫಲಿತಾಂಶ ಗೊತ್ತುಂಟ ಅಲ್ಲಿಗೆ ಕೌಂಟ್ರು ಇಂಥ ನಂದಿನಿ ಬಂದು ಏರು ಜೋಕರು ಬಂದ ಬಾಲ ಬರ್ತದೆ ಅವರು ಬಾಲನೆ ಮಾಡುವುದು ನಮ್ದು ಕಾರ್ಯಕ್ರಮ ಮತ್ತು ಮಾತ್ರವು ವಿಶೇಷ ಅಂಡ ಈ ಕಾರ್ಯಕ್ರಮಕ್ಕೂ ಸೇರಿನ ಮಾತ್ರಲ್ಲ ಸುರುಕಾದ ಕೃತಜ್ಞತೆ ಕೊರತು ಈ ಕಾರ್ಯಕ್ರಮ ನನ್ನ ಮತ್ತು ಕೊರಡು ನೆನಪಾಗಿ ಬಂದಿದೆ ಆಂಜನೇಯನ ಮಡಿಕೆ ಹೊಡೆಯುವ ಸ್ಪರ್ಧೆಗೆ ಭಾಗವಹಿಸಲು ದಯವಿಟ್ಟು ಕೂಡಲೇ ಕಂಡು ತಯಾರಿದ್ದರು ಆಯ್ನಾತು ಬೇಗ ಮಡಕೆ ಹೊಡೆಯುವ ಸ್ಪರ್ಧೆಗೆ ಭಾಗವಹಿಸಲು ಆಂಜನೇಯಕಲೆ ದಯವಿಟ್ಟು ಐನಾತು ಬೇಗ ತಯಾರಿದ್ದರು ಕೂಡಲೇ ಕಂಡು ಆಯ್ನಾತು ಬೇಗ ಮಡಕೆ ಹೊಡೆಯುವ ಸ್ಪರ್ಧೆ ಆಯ್ನಾತು ಬೇಗ ಮುಖ ನೇಮೋತ್ಸವದ ಪ್ರಯುಕ್ತ ಮಂದಿರ ಕಡೆ ಬಂದಿತ್ತು ಅದೃಷ್ಟ ಪರಿಶೀಲನೆ ಮಾಡ್ಬೋದು ಕಂಡರು ಆಮೇಲೆ ಕಂಡರ ಬಿಟ್ಟು ನಮ್ಮ ಇದು ಲಂಗಡಿ ವ್ಯವಸ್ಥೆಯಲ್ಲಿ ಓದಿಕೊಂಡಲ್ಲಿ ಎರಡು ವ್ಯವಸ್ಥೆ ಬಣ್ಣಕ್ಕೆ ಭಾರಿ ಖುಷಿ ಆಗ್ತೀನಿ ಅಲ್ವಾ ನೀನೇ ಅನ್ನ ಕೇಳಿ ಅಶೋಕನ ಕೊರಕು ವ್ಯವಸ್ಥೆ ತಂಟಿನ ಕಾರ್ ಬೇನೆ ಕಮ್ಮಿ ಅಂಡ ಕಾರ್ ರೇಮಕ್ಕ ಬುಕ್ಕ ವಿಜಯಕ್ಕ ರೇಮಕ್ಕ ಬುಕ್ಕ ವಿಜಯಕ್ಕ ರೇಮಕ್ಕ ಒಂದನೇ ಸುತ್ತರು ರೇಮಕ್ಕ ಅದು ಜಾತಿಗೆ ಸುರೇಶನೇ ಮಾಡಿದೆ ನಡೆಯಲಿ ಭಾಸ್ಕರಣ್ಣ ಆಮೇಲೆ ಆ ಕಡೆ ಇರೋದು ಆಕಾರ ಇತ್ತು ಯಾಕಂದ್ರೆ ಪ್ರೇಮತ್ತಗೆ ಈ ಕರ ವಿಜಯಕ್ಕ ವಿಜಯಕ್ಕ ಪಕ್ಕ ಪ್ರೇಮಕ್ಕನ ನಡುವೆ ಜಿದ್ದ ಹೋರಾಟ ಜಿದ್ದಿದ ಹೋರಾಟ ಅಣ್ಣ ಬಂಡಾಯ್ ಬಟ್ ಆಗಿದ್ದಾನ ಒಂದ್ ನಿಮಿಷ ಆಡ್ರಲ್ಲಿ ಯೋಗಿ ಸನ್ನೆ ಯಾಕೆ ಗೊತ್ತಿರಲ್ಲ ಬಂಡಾಯ್
ಸೆಮಿಫೈನಲ್ ಪ್ರವೇಶ ಮಾಡಿದೆ. ಖಾಲಿ ಕರೆಂಟ್ ಹೋಯ್ತಾರಂತ, ಖಾಲಿ ಕರೆಂಟ್ ಹೋಯ್ತೀರಿ ಈಗ ಕರೆಂಟ್ ಹೋಯ್ತೀನಿ ಆಗಲಿ ದರ್ಶನ ಚೂರು ಇದ್ದಿದ್ರು ಚೂರು ಇದ್ದಿರ ಚೂರು ಮೀನಿಗೆ ಚೂರು ಬೆಲ್ಲ ಅಂದ್ರೆ ಒಂದು ರೌಂಡ್ ಅಲ್ಲೋಗಿ ಕೊಟ್ಟೆ ದಾಯ್ತಾನೆ ಕಲ್ಲಡ ಕಳೆದು ಬರ್ತದೆ ಈ ಹೆಚ್ಚಿನ ನಾಲ್ಕು ಹೋಲಿಗೆ ತಿಂತೀರಾ ಇದರ ಜಾತಿ ದೂರ ಬರ್ತದೆ ಇಂಥ ಹುಡುಗರ ಪ್ರಿಯಾ ಭಟ್ಟ ಪ್ರಿಯಾ ಭಟ್ಟ ಪ್ರಿಯಾ ಬಕ್ಕ ಪ್ರೇಮಕ್ಕ ಪ್ರಿಯಾ ಬಕ್ಕ ಪ್ರೇಮಕ್ಕ ಕ್ಯಾಪ್ಟನ್ಸ್ ಮೇಲೆ ಕೊಟ್ಟ ಸಣ್ಣ ಕುಕ್ಕುದಾರೆ ಸಣ್ಣ ಕುಕ್ಕು ಸಣ್ಣ ಕುಕ್ಕು ಪ್ರಿಯಕ್ಕೆ ಗಂಗೆ ಟಿವಿಗೆ ಪವಿತ್ರಕ ಆಮೇಲೆ ಕೇಶವ ಸಣ್ಣ ಕುಕ್ಕು ಅಸಗನ ಪ್ರೇಮಕ್ಕ ವಸಂತನ ಪಕ್ಕದ ವರ್ಷದ ಕೆಸರಿನಿಂದ ಮಲ್ಲಯ್ಯನ ಬೈತರಕ್ಕ ಪ್ರಿಯಕ್ಕ ಜೊತೆ చూడు ಕ್ಯಾಪ್ಟನ್ ಕ್ಯಾಪ್ಟನ್ ಅವರಿಗೆ ಬಂಡಾಯ್ ಬಂಡಾಯ್ ನೀರ್ನ ಮುಗಿಸಿದ ನೀರ್ನ ಪುಷ್ಟಿಗೆ ಈ ಸರ್ತಿ ಅಂಗನಕಲ ಅಂಗಜಗಾಟ ಅತನ ಅಂಗನಕಲ ಅಂಗಜಗಾಟ ಮಾತಲ್ಲ ಅಣ್ಣ చెప్పడు ಬಂಡಾಯ್ ಟು ಕ್ಯಾಪ್ಟನ್ ಸರ್ ಬಂಡಾಯ್ 3 2 1 ರಾಜೇಶ್ ಕೆಮ್ಮನ್ ಗುರುಪ್ರಸಾದ್ ಕ್ಯಾರಿಗೇರಿ ರಾಜೇಶ್ ಬುಕ್ಕ ಗುರುಪ್ರಸಾದ್ ಜಲ್ದಿ ಗಟ್ಟೆ ಪಂಚಾಯತ್ ತಯಾರಿ ಪಡು ಅಣ್ಣ ಕ್ಯಾಪ್ಟನ್ ಬಂಡಾಯ್ 3 ಕ್ಯಾಪ್ಟನ್ ಬಂಡಾಯ್ ಆತ ಜಾ ಅವ್ರು ಇಲ್ಲತನ ಗಡಿಬಿಡಿ ಮಾಡ್ಬಿಟ್ಟು ಅವ್ರು ಇಲ್ಲತ್ತ ದಾಯಿಗೆ ಗಡಿಬಿಡಿ ಮಾಡ್ಬೋರಿ ಅವ್ರು ಹೆಚ್ಚಿ ಕ್ಯಾಪ್ಟನ್ ಬಂಡಾಯ್ ಆತ ಜಾ ಚಂದ್ರಣ್ಣ ಹೌದು ಕ್ಯಾಪ್ಟನ್ ಬಲ್ಲು ಬರ್ತಲೆ
ರೆಡಿ 3 2 ಮಾತ ರಾಜೇಶ್ ಬೋಕ ಗುರುಪ್ರಸಾದ್ ತಂಡದಾಗಲೇ ಬಲ್ ಬರ್ತೀರಂತ ಓಕೆ ರೆಡಿಯಾ ಓಕೆ ರೆಡ್ ತಂಡದಾಗಲ ಕ್ಯಾಪ್ಟನ್ ಬಲ್ ಟೈಟ್ ಮಾಡ್ಬಿಳೆ ರೆಡ್ ತಂಡದಾಗಲ ಬಲ್ ಟೈಟ್ ಮಾಡ್ಬಿಳೆ ಅವರು ರಾಜೇಶ್ ಕೊಡ್ಕೊಂಡು ಒಂಚೂರು ಬಲ್ ಟೈಟ್ ಮಾಡ್ಬಿಳೆ ಕ್ಯಾಪ್ಟನ್ ಆರ್ ಯು ರೆಡಿ ಕ್ಯಾಪ್ಟನ್ ಆರ್ ಯು ರೆಡಿ 3 2 नेक्स्ट मैच गुरु बक्का जयकर ಗಾಡಿ ಬಿಟ್ಟು ಕೆಲವೇ ನಿಮಿಷ ಬಂದು ಇದೇ ರೀತಿ ಸೈಟ್ ಆಗಬೇಕು ಒಂದೇ ರೀತಿ ಉಂಟಿದ್ದೇನೆ ಕೆಲವು ನಿಂತಿತ್ತು ಅಲ್ಲ ಅಣ್ಣ ಡ್ರೋನ್ ಬರ್ತು ಡ್ರೋನ್ ಒಂದೇ ನಿಮಿಷ ಅವಕಾಶ ಕ್ಯಾಪ್ಟನ್ ಅಡ್ಯಾ ಮುಂದೆ ಅಡ್ಯಾ ರೆಡಿ 2 1 ಚಾರ್ಜ್ Saya. Apa lagi? Ada, ada yang mana? ಓಕೆ ತುಯ್ಯರತ್ತ ನಮ್ಮ ಊರ್ದ ಕೆಸರಡು ಒಂಜಿ ದಿನ ಗುಬ್ಬ ಇಂಚ ನಡತ್ತಂಡು ಪಂಡದು ಬಟ್ ಈ ಸಲ ಆಯ್ನತ್ತು ಬೇಗ ಮುಗಿತದೆ ಆಯ್ಕೆ ಪಂಡ ನೈಟ್ ಜೋಕ್ಲ ಡ್ಯಾನ್ಸ್ ಪ್ರೋಗ್ರಾಮ್ ಪೂರ ಇತ್ತಂಡು ಅದಕ್ಕೋಸ್ಕರ ಬೇಗ ಮುಗಿಪ್ಪು ಐಜಿನ ನೈಟ್ ಆಪುಂಡು ನೈಟ್ ಮಾತೆರ್ಲ ಕೆಸರಡು ಜೊತೆ ಅಲಿಪ್ಪೇರು ಪೊಂಜನಕ್ಲ ಬಟ್ ಈ ಸಲ ಈತ ಡ್ಯಾನ್ಸ್ ಮಲ್ತೀನಿ ಜಾಸ್ತಿ ಮಲ್ದಿಜ್ಜರು ಇನ್ನಿತ ಈ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಆಪುಂಡು ಎನ್ನುವೆ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪರ ಮರಪೊಡ್ಚಿ
ಓಕೆ ಅಂಚನಿತ್ತೆ ಹಾಯ್ ಪನ್ರೌಂಡು ಆಕ್ಚುಲಿ ಕೋಡೆ ಒಂಜಿ ಬರ್ತ್ಡೇ ವಿಶ್ ಪನ್ರೆ ಇತ್ತೇನು ಬಟ್ ನಾನು ಕೋಡೆ ವ್ಲಾಗ್ ಪಾಡ್ದಿದ್ದೆ ಅಂಚ ಅದು ವಿಶ್ ಮಲ್ಪರೆ ಆಯ್ಜಿ ಸಾರಿ ಅಶ್ವಿನಿ ಪನ್ಪುನಾರು ಪಂಡಿತ್ತೀರು ಎಲ್ಲ ಅತ್ತಿಗೆನ ಬರ್ತ್ಡೇ ಒಂದು ವಿಶ್ ಮನ್ಪುಲಕ್ಕ ಅಂದ್ ಬಟ್ ಕೋಡೆಯನ್ನು ವ್ಲಾಗ್ ಪಾಡ್ದಿ ಸಾರಿ ದಿವ್ಯಶ್ರೀ ಬಿಲೇಟೆಡ್ ಹ್ಯಾಪಿ ಬರ್ತ್ಡೇ ಈಗ ಪುಟ್ಟ ಪರ್ಪದ ಎಡ್ಡೆ ಇಪ್ಪ ಖುಷಿ ಆದಿಪ್ಪಲೆ ಕೋಡೆ ವಿಶ್ ಮಲ್ತಿದ್ದೀನಿ ಬೇಜಾರು ಮಲ್ಪಡ್ತಿ ಸಾರಿ ಕೋಡೆ ವ್ಲಾಗ್ ಪಾಡ್ರ ಆಯ್ಜಿಂಕ್ ಅಂಚ ವಿಶ್ ಮನ್ಪರ ಆಯ್ಜಿ ಅಂಚನೆ ಸಂತೋಷ್ ಆರ್ ಪನ್ಪುನಾರ ಕೃಷ್ಣರ ಹಾಯ್ ಪಂಡ್ರ ಪಂಡಿತ್ತೀರಿ ಸೊ ಆಯ್ನ ಬದಲಿ ಆನೆ ಹಾಯ್ ಪನ್ನೋದಿಲ್ಲ ಹಾಯ್ ಪಂಡ್ರಲ್ಲ ತಾಯಿ ಬತ್ತಿದೆ ಸೊ ಹಾಯ್ ಸಂತೋಷ್ ಇರೇಗ ಅಂಚನೆ ಹರ್ಷಿತಾ ಗೌಡ ಎನ್ನ ಅಕ್ಕಗ್ಲ ಈರ್ನ ವ್ಲಾಗ್ ಮಸ್ತ್ ಇಷ್ಟ ಆರೆಗ್ ಒಂಜಿ ಹಾಯ್ ಪನ್ಲೆ ಪಂತ್ರ ಆರ್ನ ಪುದರ್ ಕವನ ಅಂದ್ ಸೊ ಕವನ ಹಾಯ್ ಇರೇಗ ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ವಿಡಿಯೋಸ್ ತುದು ಇಷ್ಟ ಮಲ್ಪನೈಕ್ ಇಂಚನೆ ಸಪೋರ್ಟ್ ಮಂತ್ ಒಂದಿಪ್ಪಲೆ ಅಂಚನೆ ಹರ್ಷಿತಾ ಪೂಜಾರಿ ನಿಧಿ ಸುಬ್ಬಯ್ಯ ಹಾಯ್ ಮನ್ಪಲೆ ಬಂತೀರಿ ಸೊ ನಿಧಿ ಸುಬ್ಬಯ್ಯ ಇಜ್ಜಲ್ಲ ಪೋತಲ್ಲ ಸೊ ಅಲ್ಲವದಲ್ಲ ಆನೆ ಹಾಯ್ ಮಲ್ತಂದಿಲ್ಲ ನೆಕ್ಸ್ಟ್ ಏಪಣ್ಣಲ್ಲ ನನ್ನ ಫ್ಯಾಮಿಲಿ ಇಪ್ಪನಾಗ ಹಾಕ್ಲನ ಕೈಟ್ ಹಾಯ್ ಮಲ್ಪ ಬೆನಿಕ್ಲೆಗ್ ಸೊ ಇನ್ನಿತ ವ್ಲಾಗ್ ಇಂಚಾಂಡ್ ಪನ್ಲೆ ಕೆಸರ್ಗದ್ದೆದನೆ ಫುಲ್ ಪಾಡ್ದಿತ್ತೆ ಬೇತದಾಲ ಹೆಂಗ್ಲದಾಲ ಇಜ್ಜಾಂಡ್ ಸೊ ಕೆಸರ್ಗದ್ದೆಡ ಅವು ಎತ್ತಿಪ್ಪುನು ಅವಳು ಪಾತ್ರ ರಾವಂದ್ ಇಜ್ಜಾಂಡ್ ಸೌಂಡ್ ಪುರಕ್ಕೆ ಏನೊಂದು ಇತ್ತ ಸೊ ಇಷ್ಟ ಅಂಡ್ ಒಂದು ಲೈಕ್ ಮಲ್ಪಲೆ ಅಂಚನೆ ಶೇರ್ ಮನ್ಪಲೆ ನನ್ನ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಲಿದ್ದರು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಮಾತಿರಗ್ಲ ಶೇರ್ ಮನ್ಪಲೆ ಅಂಚನೆ ಮಾತಿರಗ್ಲ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಸಪೋರ್ಟ್ ಮಸ್ತ್ ಜನ ಸಪೋರ್ಟ್ ಮಲ್ತೊಂದುಲ್ಲಾರು ಮಸ್ತ್ ಜನ ಸೊ ಏರ್ಪುರ ಹೆಂಗ್ ಸಪೋರ್ಟ್ ಮಲ್ತೊಂದುಲ್ಲಾರು ನಿಕ್ಲೆ ಮಾತಿರಗ್ಲ ಮಸ್ತ್ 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 ಥ್ಯಾಂಕ್ ಯು ಕೃಷ್ಣದೇವರು ನಿಕ್ಲೆ ಮಾತಿರಗ್ಲ ಎಡ್ಡೆ ಮಲ್ಪಡು ಹರೇ ಕೃಷ್ಣ ಮಾತಿರಗ್ಲ ಮಾತಾರ್ಲ ಕೃಷ್ಣನ ಹರೇ ಕೃಷ್ಣ ಮಹಾಮಂತ್ರನ್ನು ದಿನಾಟ ಮೂದಿಸಲ ಅಂಡಲ ಪಂಡ ಟ್ರೈ ಮನ್ಪಲೆ ಮಸ್ತದಲ್ಲ ಕಷ್ಟ ಇಜ್ಜಿ ಸೊ ಮಸ್ತ್ ಎಡ್ಡೆ ಪಂಡ ಓಕೆ ಇನ್ನಿತ್ತ ವ್ಲಾಗ್ ನಡಿಗೆ ಮುಗಿತೊಂದಿಲ್ಲ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಆತ್ನೆಟ ಮಾತಿರ್ಲ ಖುಷಿ ಆದಿಪ್ಲೆ ಮಾತ್ರ ಇಲ್ಲ ಖುಷಿ ಒಂದ್ಲೆ ಜೈ ರಾಧೆ ಕೃಷ್ಣ